ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದ ವಿವರ ಕುಡ್ಲದ ನಾಗುರೆಡು ಪೋಂದಿತ್ತಿನ ರಿಕ್ಷೋಡು ಕುಕ್ಕರ್ ಬಾಂಬ್ ಇನ ಕೇಸ್ದ ತನಿಖೆ ಜೋರಾದಿತ್ತದ ಬುಧವಾರ ಕಾಂಡೆ ರಾಜ್ಯದ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಕುಡ್ಲಗ ಬತ್ತದ ಕುಕ್ಕರ್ ಬಾಂಬ್ ಇನ ಜಾಗಿಗೆ ಪೋದು ಸಂಗತಿ ಪಿಂದೊಂಡೆರ ಕುಡ್ಲದ ನಾಗುರೆಡು ಪೋಂದಿತ್ತಿನ ರಿಕ್ಷೋಡು ಕುಕ್ಕರ್ ಬಾಂಬ್ ಇನ ಕೇಸ್ದ ತನಿಖೆ ಜೋರಾದಿತ್ತದ ಬುಧವಾರ ಕಾಂಡೆ ರಾಜ್ಯದ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಕುಡ್ಲಗ ಬತ್ತದ ಕುಕ್ಕರ್ ಬಾಂಬ್ ಇನ ಜಾಗಿಗೆ ಪೋದು ಸಂಗತಿ ಪಿಂದೊಂಡೆರ ನಷ್ಟಾಯಿನ ರಿಕ್ಷದ ಬಗೆಟ್ ಪಿಂದೊನ್ನ ಗೃಹ ಮಂತ್ರಿಯರು ಈ ಸಂಗತಿ ನಡೀತಿನ ಬಗೆಟ್ ಮಾತಾ ಮಾಹಿತಿ ತೊಂಡೆರ ಪಡ್ಡೈ ವಲಯದ ಡಿಐಜಿ ಡಾಕ್ಟರ್ ಚಂದ್ರಗುಪ್ತ ಡಿಜಿಪಿ ಪ್ರವೀಣ್ ಸೂದ್ ಜಿಲ್ಲಾಧಿಕಾರಿ ಎಂ ರವಿಕುಮಾರ್ ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಈ ಪೊರ್ತುಡಿತ್ತರ ಸರ್ವಧರ್ಮಡು ನಿಷ್ಠೆ ಧರ್ಮದ ರೂಪ ಎಂಚಿನ ಪನ್ಪನೆಗ್ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಬೊಕ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಗಡೆರ್ನ ಜೀವನ ವ್ಯಾಖ್ಯಾನ ಅದೊಂದೊಂದು ಕೇಂದ್ರದ ಪೊಂಜು ಬೊಕ ಜೋಕ್ಲೆನ ಅಭಿವೃದ್ಧಿ ಬೊಕ ಅಲ್ಪಸಂಖ್ಯಾತ ವ್ಯವಹಾರನ ಮಂತ್ರಿ ಸ್ಮೃತಿ ಇರಾನಿ ಪಂತೆರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಲಕ್ಷ ದೀಪೋತ್ಸವಡು ಸೊನ್ಪನೆ ವರ್ಷದ ಸರ್ವಧರ್ಮ ಸಮ್ಮೇಳನ ಉದಿಪನ ಮಲ್ತದ ಆರು ಪಾತಿರಿಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಟು ಲಕ್ಷ ದೀಪೋತ್ಸವ ನಡ್ತೊಂದಿತ್ತದ ಅಂಗಾರೆ ಸೊನ್ಪನೆ ವರ್ಷದ ಸರ್ವಧರ್ಮ ಸಮ್ಮೇಳನ ಅಟ್ಟಣೆ ಆದಿತ್ತಂಡ ಸಮ್ಮೇಳನದ ಗುರ್ಕಾರ್ಯರು ಶಿವಮೊಗ್ಗದ ಪುದರ್ಪುಯಿ ವಕೀಲರು ಎಂಆರ್ ಸತ್ಯನಾರಾಯಣ ಬೊಕ ಉದಿಪನ ಮಲ್ಪನ ಕೇಂದ್ರದ ಪುಂಜೋ ಬೊಕ ಜೋಕ್ಲೆನ ಅಭಿವೃದ್ಧಿ ಅಂಚನೆ ಅಲ್ಪಸಂಖ್ಯಾತ ವ್ಯವಹಾರಲೆನ ಮಂತ್ರಿ ಸ್ಮೃತಿ ಇರಾನಿಯರನ್ ಬೊಕ ಭಿನ್ನರನ್ ಧರ್ಮಾಧಿಕಾರಿ ರಾಜ್ಯಸಭಾ ಸದಸ್ಯರು ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರ ಮೆರವಣಿಗೆಡ್ ಅಮೃತ ವರ್ಷಿಣಿ ಸಭಾಭವನಗೂ ಲೆತ್ತೊಂದು ಬತ್ತೆರ ಸರ್ವಧರ್ಮ ಸಮ್ಮೇಳನಡು ವೀರೇಂದ್ರ ಹೆಗ್ಗಡೆರಿ ಎತ್ಕೊಂದು ಪಾತಿರ್ದು ತಾನು ಧರ್ಮಾಧಿಕಾರಿ ಪೀಠೆಯರಿ ಬೊಕ್ಕ ದೇಶದ ಬೇತೆ ಬೇತೆ ಧರ್ಮಲೆನ ಮಹಾ ಸಂದೇಶಲೆನು ಎಡ್ಡೆ ವಿಚಾರಲೆನ್ ತಿರಿದು ನಮ್ಮ ಪರಂಪರೆ ಪಾಲನೆ ಮಲ್ತೊಂದು ಬುಲಿಚಿಲ್ ಪರ ಚಿಂತನದ ಒಟ್ಟುಗು ಕ್ಷೇತ್ರನು ದುಂಬುಕೊನತೆ ಎಂದು ಪಂಡಿರ ಧರ್ಮವು ಉದ್ದೇಶವೇ ಮಾನವೀಯತೆ ಸಮನ್ವಯತೆ. ಅದರಿಂದಲೇ ನಾವು ಧರ್ಮವನ್ನು ಅತಿ ಶ್ರೇಷ್ಠ ಎಂದು ಪರಿಗಣಿಸಬೇಕಾಗಿದೆ. ಕಾಮ, ಭಯ, ಲೋಭ ಮತ್ತು ಬದುಕುವ ಉದ್ದೇಶ ಹೀಗೆ ಯಾವ ಕಾರಣಕ್ಕೂ ಕೂಡ ಧರ್ಮವನ್ನು ತ್ಯಜಿಸಬಾರದು. ಧರ್ಮವು ಶಾಶ್ವತವಾದುದು, ನಿತ್ಯವಾದುದು. ಸುಖ ಮತ್ತು ದುಃಖಗಳು ಅನಿತ್ಯವಾದವುಗಳು. ಜೀವನವು ನಿತ್ಯ ಮತ್ತು ಈ ಜೀವನ ಹಿಡಿದಿರುವ ದೇಹ ಅನಿತ್ಯ. ಆದ್ದರಿಂದ ನಮ್ಮ ಬದುಕಿಗೆ ಬೆಳಕನ್ನು ನೀಡಿ ದಾರಿ ತೋರಿಸುವ ಸಾಧನವನ್ನು ಧರ್ಮ ಎಂದು ಕರೆಯುತ್ತಾರೆ. ದೇವರನ್ನು ಪಡೆಯಲು ದೇಹ ಮುಖ್ಯ ಸಾಧನವಾಗ್ತದೆ. ಭಗವಂತ ದೇಹ, ಆತ್ಮ, ಬ್ರಹ್ಮ ಸಾಕ್ಷಾತ್ಕಾರ ಇದನ್ನು ಕುರಿತು ಭಗವತ್ ಶಂಕರಾಚಾರ್ಯರು ಬಹಳ ಸುಂದರವಾಗಿ ಅಹಂ ಬ್ರಹ್ಮಾಸ್ಮಿ ಎಂದು ತಿಳಿ ಹೇಳಿದರು. ಈ ಎಲ್ಲ ವಿಚಾರಗಳನ್ನು ಜ್ಞಾನದ ಮೂಲಕ ಸಂಗ್ರಹಿಸಲು ಸಾಧ್ಯವಾಗ್ತದೆ. ಆದ್ದರಿಂದಲೇ ಜ್ಞಾನ ಸಂಗ್ರಹವೇ ನಮ್ಮ ಮುಖ್ಯ ಆದ್ಯತೆಯಾಗಿರಬೇಕು. ಸ್ಮೃತಿ ಇರಾನಿ ಸರ್ವಧರ್ಮ ಸಮ್ಮೇಳನ ಉದಿಪನ ಮಲ್ತೆರ ಸ್ಮೃತಿ ಇರಾನಿ ಪಾತಿರ್ದು ಸರ್ವಧರ್ಮಡು ನಿಷ್ಠೆ ಧರ್ಮದ ರೂಪ ಎಂಚಿನಾಂದು ಪನ್ಪನೆಗ್ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಬೊಕ ಧರ್ಮಾಧಿಕಾರಿ ವೀರೇಂದ್ರ ಹೆಗ್ಗಡೆರ್ನ ಜೀವನ ವ್ಯಾಖ್ಯಾನ ಆದುಂಡು ಅಕ್ಲಿರುವೇರು ದುಡ್ಡುದ ಆಸೆ ಬಿಡ್ದು ಸಾತ್ವಿಕ ಬದುಕಡ್ದು ಜನಕ್ಲನ ಎಡ್ಡೆಪು ರಾಷ್ಟ್ರದ ಎಡ್ಡೆಪು ಆದುಪುನ ಮಿತ್ತ ಮಟ್ಟದ ಸಮಾಜನ ಕಟ್ಟಿನವೇ ಎಂದಕ್ಕೆ ಸಾಕ್ಷಿಯನ್ನು ಪಂಡಿನ ಆರು ಪೊಂಜೋಲೆನ ಗಟ್ಟಿಮುಟ್ಟುಗು ಹೆಗ್ಗಡೆರು ಬೊಕ ಹೇಮಾವತಿ ಹೆಗ್ಗಡೆ ಕೊರ್ನ ಕೊಡಿಗೆಲೆನು ಪುಗಾರಿಯರು पंचानन है महादेव, गजपति है उनके पुत्र, कार्तिक के 6 मस्तक हैं, 6, 5 और 1, 12 मस्तक एक ही घर में, लेकिन खिलाने वाली सिर्फ जगदम्बा। इसलिए आज चाहे स्त्री अन्नपूर्णा के रूप में हो, चाहे बच्चों को सरस्वती का वरदान हो,
चाहे सेल्फ हेल्प ग्रुप के माध्यम से मां लक्ष्मी का संचार हो, अष्ट देवी अष्ट विद्या आज इस प्रांगण में दिखाई देती है, यही धर्म का सबसे बड़ा गुणगान है। इस सर्वधर्म सम्मेलन में जितने महानुभाव पधारे हैं, निश्चित रूप से धर्म की और भी व्याख्या यहाँ होगी, जो आने वाली पीढ़ी को और भी सुदृढ़ भविष्य की ओर ले जाएगी। मैं महादेव के चरणों में नमन करते हुए आज धर्माधिकारी जी का आशीर्वाद मुझे प्राप्त हुआ, इस पुण्यात्मा का आशीर्वाद प्राप्त हुआ, उसके लिए मैं आपके चरणों में आभार व्यक्त करती हूँ। ಸ್ಮೃತಿ ಇರಾನಿ ಬೊಕ್ಕ ಸಮ್ಮೇಳನದ ಗುರ್ಕಾರ್ಯರು ಎಂಆರ್ ಸತ್ಯನಾರಾಯಣ ಮಕ್ಳಿಗೆ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರು ತಮ್ಮನದ ಮರ್ಯಾದೆ ಮಲ್ತೆರ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ರಾಜ್ಯ ಧರ್ಮದ 9250 ಸಾಮಾನ್ಯ ಸೇವಾ ಕೇಂದ್ರಲೆಡ್ 1 ಕೋಟಿದಾತ್ ಸರ್ಕಾರ ಬೊಕ್ಕ ಬಾಕಿದ ಸೇವೆಲೆನ್ ಕೊಡ್ದಿತ್ತದ ಸ್ಮೃತಿ ಇರಾನಿ ಸೇವೆಲೆನ ಫಲದ ತೊನ್ನಕ್ಲೆಗ್ ಕೈಪಗತೆರ. ಬಸ್ರಿಕಟ್ಟೆ ಇಂಗ್ರೇಜಿದ ಧರ್ಮಗುರು ಮಾರ್ಸೆಲ್ ಪಿಂಟೋ, ವಿಜಯಪುರ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಗುರ್ಕಾರ್ಯರು ಹಾಸಿಂಪೀರ ವಲ್ಲಿಕರ ಬೊಕ ಬೆದ್ರದ ದುಂಬುದ ಮುಖ್ಯ ಮಾಸ್ಟರ್ ಮುನಿರಾಜ ರೇಂಜಾಳ, ಹೇಮಾವತಿ ವಿ ಹೆಗ್ಗಡೆ, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ ಸಿಂಹ ನಾಯಕ್, ಡಿ ಸುರೇಂದ್ರ ಹೆಗ್ಗಡೆ, ಡಿ ಹರ್ಷೇಂದ್ರ ಕುಮಾರ್, ಡಿ ರಾಜೇಂದ್ರ ಕುಮಾರ್, ಸುನಿಲ್ ಪಂಡಿತ್, ಶ್ರದ್ಧಾ ಅಮಿತ್, ಉಮೇಶ್ ಗೌಡ ಪಾಲ್ಗೊಳ್ಳುತ್ತಿದ್ದರು. ಎಸ್ಟಿಎಂ ಕಾಲೇಜಿನ ಉಪನ್ಯಾಸಕರ ಡಾಕ್ಟರ್ ಶ್ರೀಧರ ಭಟ್ ಕಾರ್ಯಕ್ರಮ ಸುಧಾರ್ತಕರಿಯರು. ಬಾಡಿಗೆಯಲ್ಲಿ ಒಂಜೆಟ್ ಗೋಣಿದ ಉಲೈ ಪೊಂಜೋನಪುನ ಇತ್ತಿನ ವಿಶೇಷ ಸಂಗತಿ ಸುಳ್ಯ ತಾಲೂಕದ ಬೀರಮಂಗಳಡ್ ವರದಿಯಾತಂಡ. ಸುಳ್ಯದ ಹೋಟೆಲ್ ಒಂಜೆಟ್ ಕೆಲಸ ಮಲ್ತೊಂದಿತ್ತಿನ ಇಮ್ರಾನ್ ಪನ್ಪುನಾಯನ ಬೊಡಿದಿನ ಪುನ ಪಂಡದು ಗೊತ್ತಾದಿತ್ತದ ಸುಳ್ಯದ ಪೊಲೀಸರು ತನಿಖೆ ಮಲ್ತೊಂದುಲ್ಲೆರು. ಬಾಡಿಗೆ ಇಲ್ಲು ಒಂಜೇಟ್ ಗೋಣಿದ ಉಲೈ ಪುಂಜೋನ ಪುನ ಇತ್ತಿನ ವಿಶೇಷ ಸಂಗತಿ ಸುಳ್ಯ ತಾಲೂಕದ ಬೀರಮಂಗಳಡ್ ವರದಿಯಾತಂಡ. ಸುಳ್ಯದ ಹೋಟೆಲ್ ಒಂಜೇಟ್ ಕೆಲಸ ಮಲ್ತೊಂದಿತ್ತಿನ ಇಮ್ರಾನ್ ಪನ್ಪನಾಯನ ಬಿಡಿದಿನ ಪುನ ಉಂದ ಆದಿತ್ತದ ಗೋಣಿದ ಉಲೈ ಇತ್ತಂಡ. ಇಮ್ರಾನ್ ಆಜಿ ತಿಂಗಳೊಡ್ದಿಂಚ ಬಾಡಿಗೆ ಇಲ್ಲಡ್ ಬೊಡಿದಿನ ಒಟ್ಟುಗಿತ್ತೆ. 2 ದಿನ ದುಂಬು ಊರುಗು ಪೋಪೆಂದು ಹೋಟೆಲ್ ದಕ್ಲೆಡ ಪಂಡದು ಪೋದಿತ್ತೆ. ಕೆಲವು ದಿನ ದುಂಬು ಇಲ್ಲಡ್ ಕಲ್ಕ ದಿನ ಸ್ವರ ಕೇಂದನ್ಗೆ 2 ದಿನ ದುಂಬು ಆಯ್ ಒರಿಯನೆ ಊರುಗು ಪಂಡು ಪೋದಿತ್ತೆ. ಇಂದೆರ್ದು ಕೈತಲ್ದ ರೂಮ್ ಉಡಿತ್ತಿನಕ್ಲೆಗ್ ಸಂಶಯ ಮೂಡ್ದು ಆಯ್ ಕೆಲಸ ಮಲ್ತೊಂದಿತ್ತಿನ ಹೋಟೆಲ್ ದಕ್ಲೆಗ್ ಸುದ್ದಿ ಕೊಡ್ತೇರ. ಅಕ್ಲು ಪೊಲೀಸರಿಗೆ ಮಾಹಿತಿ ಕೊಡ್ತೇರ. ಪೊಲೀಸರು ಬತ್ತದ ಬಾಕಿಲ್ ದರ್ತು ತೂನಗ ಗೋಣಿದ ಉಲೈ ಪುಂಜೋನ ಪುನ ಇತ್ತಂಡ. ಇಮ್ರಾನ್ ಬುಡಿದಿನ ಕೆಡ್ದು ಪುನಃ ಗೋಣಿದ ಉಲೈ ದಿಂಜಾದ ಪದ್ರಡಾಯಿನ ಬಗೆಟ್ ಸಂಶಯ ಮೂಡ್ದುಂಡು. ಸುಳ್ಯದ ಪೊಲೀಸರು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೇರ. ಕುಕ್ಕರ್ ಬಾಂಬುದೊಟ್ಟಿಗೆ ಕುಡ್ಲಗ್ ಬತ್ತಿನ ಶಾರಿಕ್ನ ಪಿರೋ ಪುನಃ ಶಕ್ತಿವು ಕಾಸು ಒಲ್ಪಡ್ದು ಬರ್ಕೊಂಡು ಈ ಮಾತ ಬಗ್ಗಿಟ್ಟು ತನಿಖೆ ಮಲ್ಕೊಂಡು ರಿಕ್ಷಾ ಡ್ರೈವರ್ನ ಮರ್ದದ ಖರ್ಚಿನ ಮಾತ ಸರ್ಕಾರದಿಂದ ಉಂಡು ಪಣವು ಸಾಯ ಕುರ್ಪನ ಬಗೆಟ್ ಮುಖ್ಯಮಂತ್ರಿಲೆಡ ಚರ್ಚೆ ಮಲ್ಪ ಅಂದು ರಾಜ್ಯದ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಕುಡ್ಲಡ್ ಪಂತೆರ. ಕುಡ್ಲಡ್ ರಿಕ್ಷೋಡು ಕುಕ್ಕರ್ ಬಾಂಬು ಪುಡೈನ ಜಾಗದ ಬಗೆಟ್ ಪಿಂದೊನ್ನ ರಾಜ್ಯದ ಗೃಹ ಮಂತ್ರಿ ಅರಗ ಜ್ಞಾನೇಂದ್ರ ಪೆಟ್ಟಾಯಿನ ಪುರುಷೋತ್ತಮ ಪೂಜಾರಿಯರ್ನ ಆರೋಗ್ಯ ವಿಚಾರಿತದ ಇಲ್ಲಲ್ದಕ್ಲಿಗ ವೈಯಕ್ತಿಕ ಪಣವು ಸಾಯ ಕುರಿಯರ. ನಗರ ಪೊಲೀಸ್ ಕಮಿಷನರ್ ಆಫೀಸ್ ಹಿರಿಯ ಪೊಲೀಸ್ ಅಧಿಕಾರನ ಒಟ್ಟಿಗೂ ವಿಶೇಷ ಸಭೆನ ನಡಪಾಯಿರ. ಮಾಧ್ಯಮದಕ್ಲಿಡ ಗೃಹ ಮಂತ್ರಿ ಪಾತೆರ್ದು ಶಾರಿಕ್ ಬೇತೆ ಬೇತೆ ಕಡೆಟ್ ತಿರ್ಗಾಟ ಮಲ್ತದ ಮೊಬೈಲ್ ಸಿಸ್ಟಮ್ ರಿಪೇರಿ ಕಲ್ತದಿತ್ತದ ಕೊಯಂಬತ್ತೂರು ಕನ್ಯಾಕುಮಾರಿ ಭಾಗಡು ತಿರುಗದೆ ಬೇತನೆ ಕೂಟ ಮಲ್ತದ ತನಿಖೆ ಮಲ್ತೊಂದುಂಡು. ಆಯಗ ಕಾಸು ಒಲ್ಪಡ್ದು ಬರ್ಪುಂಡು ಆಯನ ಪಿರೋ ಉಪ್ಪುನ ಶಕ್ತಿವು ಇಂದಿನ ಮಾತ ಪೊಲೀಸರ ನಾಡು ಪತ್ತೊಂದುಲ್ಲೇರು. ಆಯೆ ಉಸಾರಾದ ಬತ್ತಿ ಬೊಕ್ಕ ತನಿಖೆ ಮಲ್ಪುವ ಎನ್ಮ ಜನ ಎಡೇನ ತೆರಿನ ವೈದ್ಯರ ಆಯನ ತೂವೊಂದುಲ್ಲೇರಂದು ಆರ್ಪಂಡ್ಯರ. ರಿಕ್ಷಾ ಡ್ರೈವರ್ನ ಮಾತಾ ಮರ್ದದ ಖರ್ಚಿನ ಸರ್ಕಾರ ತೂಪುಂಡು ಪಣವು ಸಾಯ ಕುರುಪಿನ ಬಗೆಟ್ ಮುಖ್ಯಮಂತ್ರಿಲೆಡ ಚರ್ಚೆ ಮಲ್ಪೆ. ಎನ್ಐಎ ಆಫೀಸನ್ನು ಮುಲ್ಪ ಸುರುಮಲ್ಪನ ಬಗೆಟ್ ಪಾತಿರ್ದು ಬೆಂಗಳೂರು ಅತ್ತಂಡ ಕುಡ್ಲಡ್ ಸುರುಮಲ್ಪರ ಯೋಚನೆ ಮಲ್ತೊಂದುಂಡು. ಆಯ್ ಹಿಂದುಲಿನ ಐಡಿ ಕಾರ್ಡ್ಲೆನ ಕಂಡದು ತಾನು ಹಿಂದೂ ಪಂಡದು ಬಲಿ ಬರೊಂದಿತ್ತೆ ಅಪಗಪಗ ಜಾಗೆ ಬದಲ್ತೊಂದಿತ್ತೆ ಅಂಚಾದ ಆಯನ ನಾಡುಪತ್ಯರ ಕಷ್ಟ ಆದಿತ್ತನಂದು ಅರಗ ಜ್ಞಾನೇಂದ್ರ ಪಂಡ್ಯರ. ತೀರ್ಥಹಳ್ಳಿನಲ್ಲಿ ಒಂದು ಅಂಗಡಿನಲ್ಲಿ ಕೆಲಸ ಮಾಡ್ತಾ ಇದ್ದ ಆತ. ಆ ಸಂದರ್ಭದವರೆಗೂ ಪೊಲೀಸರು ಕಣ್ಣಿಟ್ರು. ಇದ್ದಕ್ಕಿದ್ದ ಹಾಗೇನೆ ಒಂದು ದಿವಸ ನಾಪತ್ತೆ ಅದು. ಇಲ್ಲ, ಅವನು ಹೊರ ರಾಜ್ಯದಲ್ಲಿ ಸ್ಥಳ ಆವಾಗವಾಗ ಚೇಂಜ್ ಮಾಡ್ತಾ ಇದ್ದ. ನಮ್ಮ ಎಲ್ಲ ಏಜೆನ್ಸಿಗಳು ಅವನ ಮೇಲೆ ಕಣ್ಣಿಟ್ಟಿತ್ತು. ಆದರೂ ಕೂಡ ಇದುವರೆಗೂ ಪತ್ತೆ ಆಗಿರಲಿಲ್ಲ ಆತ. ಆದರೆ ಹಿನ್ನೆಲೆಯಲ್ಲೂ ತನಿಖೆ ನಡೆಯುತ್ತೆ. ಅವನು ಮಾತಾಡುವಾಗ ಆಗಲಿ ಒಂದಷ್ಟು ಇನ್ಫಾರ್ಮೇಷನ್ನ ತಗೊಂಡು ಭಾಳ ಆಳವಾಗಿ ಹೋಗ್ತಾ ಇದ್ದೀವಿ. ಇದನ್ನು ಭಾಳ ಗಂಭೀರವಾಗಿ ಪರಿಗಣಿಸಿದೆ. ಇನ್ನು ಇವರು ಯಾರು ಈ ರೀತಿ ಮಾಡದಿದ್ದಾಗೇ ಭಾಳ ಎಚ್ಚರಿಕೆಯಿಂದ ಈ ಸಂದರ್ಭದಲ್ಲಿ ಪೊಲೀಸು ಕ್ರಮ ಆಗ್ತದೆ. NIA ಕಚೇರಿ ಬಗ್ಗೆ ನಾವು ಕೂಡ ಕೇಂದ್ರ ಸರ್ಕಾರದ ಗಮನಕ್ಕೆ ತಂದಿದ್ದೇವೆ.
ಕೇಂದ್ರ ಕೂಡ ಪಾಸಿಟಿವ್ ಆಗಿದೆ, ಬೆಂಗಳೂರು ಅಥವಾ ಮಂಗಳೂರು ಅಂತೇಳಿ ಹೇಳಿದೆ. ಡಿಜಿಪಿ ಪ್ರವೀಣ್ ಸೂದ್ ಪಾತ್ಯಡ್ದ ಆರೋಪಿ ಪ್ರಾಣ ಇತ್ತ ಮುಖ್ಯ ಆದಿತ್ಯದ ಆಯಡ್ದ ಮಸ್ತ್ ಸಂಗತಿ ಪಿದೈ ಬರ್ಪಡಾತನಂದು ಪಂಡಿರ ಮಾತಾ ಕೇಂದ್ರ ತನಿಖಾ ಸಂಸ್ಥೆಯಲ್ಲಿ ಎಂಕ್ಲನ ಒಟ್ಟುಗುಲ್ಲ ಮಾತಾ ಕಡೆಟ್ಲ ಕಾರ್ಯಾಚರಣೆ ಮಲ್ತೊಂದುಲ್ಲ ಅಂದ್ ಪಂಡಿರ. ಈ ಅಕ್ಯೂಸ್ಡ್ ಬಗ್ಗೆ ಎಷ್ಟು ನಮಗೆ ಗೊತ್ತಿತ್ತು ಇದುವರೆಗೆ ತಮ್ಮ ಜೊತೆಗೆ ಗೃಹ ಸಚಿವರು ಎಲ್ಲ ಶೇರ್ ಮಾಡಿದ್ದಾರೆ, ಅದು ಪಬ್ಲಿಕ್ ಡೊಮೇನಲ್ಲಿ ಇದೆ. ಕೆಲವು ವಿಷಯ ಉದಾಹರಣೆಯಾಗಿ ಅವರಿಗೆ ದುಡ್ಡು ಎಲ್ಲಿಂದ ಬರ್ತಿತ್ತು, ಅವ್ರ ಹಿಂದೆ ಯಾರ್ಯಾರಿದ್ದಾರೆ, ಸಂಸ್ಥೆ ಯಾರ್ಯಾರಿವೆ, ಅದರ ಬಗ್ಗೆ ಶೋಧ ಕಾರ್ಯ ನಡೀತಾ ಇದೆ. ಆದರೆ ತಾವು ಎಲ್ಲ ಒಪ್ಕೊಡ್ತೀರಿ, ಅದು ನಾವು ಬಹಿರಂಗವಾಗಿ ಈಗಲೇ ಹೇಳಿಬಿಟ್ರೆ ಮುಂದೆ ನಮ್ಮ ಕೈಯಲ್ಲಿ ಮಾಡೋಕ್ಕೇನೂ ಉಳಿಯೋದಿಲ್ಲ. ದಯವಿಟ್ಟು ಅದಕ್ಕೆ ಎಲ್ಲ ಕಾರ್ಯಾಚರಣೆ ನಡೀತಾ ಇದೆ, ಆದರೆ ಅದು ನಾವು ತಮ್ಮ ಜೊತೆಗೆ ಬಹಿರಂಗವಾಗಿ ಡಿಸ್ಕಸ್ ಮಾಡೋಕ್ಕೆ ಆಗೋದಿಲ್ಲ. ಇವತ್ತು ಸಾಹೇಬರು ವಿಕ್ಟಿಮ್ ಯಾರಿದ್ದಾರೆ ಅವ್ರ ಪ್ರಾಣ ಅಂತೂ ಅವರು ಪಾರಾಗಿದ್ದಾರೆ, ಚೆನ್ನಾಗಿದ್ದಾರೆ, ನಾವು ನೋಡ್ಕೊಡ್ತೀವಿ. ಅದೇ ಥರ ಈ ಅಕ್ಯೂಸ್ಡ್ ಕೂಡ ನಮಗೆ ಭಾಳ ಇಂಪಾರ್ಟೆಂಟ್ ಈಗ. ಶಾಸಕರೈನ ವೇದವ್ಯಾಸ ಕಾಮತ್, ಡಾಕ್ಟರ್ ಭರತ್ ಶೆಟ್ಟಿ, ಹಿರಿಯ ಪೊಲೀಸ್ ಅಧಿಕಾರುలు ಒಟ್ಟಿಗಿದ್ದರು. ಕುಟ್ಲದ ಬಳ್ಳಾಲ್ಬಾಗ್ ಗುಡ್ಜಿಡ್ ಶರವಶ್ರೀ ಮಹಾಗಣಪತಿ ದೇವರ್ನ ದಿಂಡು ಉಚ್ಚೇಡು 71ನೇ ವರ್ಷದ ದೀಪಾರಾಧನೆ ನಡಪಾಯಿರು. ಮೇಯರ್ ಜಯಾನಂದ ಅಂಚನ್ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಕುಟ್ಲದ ಶರವು ಶ್ರೀ ಮಹಾಗಣಪತಿ ದೇವೇರ್ನ ದಿಂಡು ಉಚ್ಚೇಡು ಸುರುತ ದಿನ ದೇವಿರನ ಮನ್ನಗುಡ್ಡೆ ಸವಾರಿಡ್ ಮನ್ನಗುಡ್ಡೆ ಗುಡ್ಜಿ ದೀಪಾರಾಧನೆ ಆದ ಪಿರಬನ್ನಗ ಬಳ್ಳಲ್ ಭಾಗದ ಗುಡ್ಜಿ ಉಚ್ಚೇಡು ದೀಪಾರಾಧನೆ ಕೈಕೊಂಡು ಪೋಪನ ಸಂಪ್ರದಾಯ ಉಂಡು. ಬಳ್ಳಲ್ ಭಾಗಡ್ 71ನೇ ವರ್ಷದ ಆರಾಧನೆಡ್ ಭಕ್ತರ ಕಾಣಿಕೆ ರೂಪಡ್ಕೊರ್ನ ಕಾಯಕಜಿಪು ಸುತ್ತಲಿನ ಗುಡ್ಜಿಗ ಸುತ್ತಲ ಕಟ್ಟದ ಸಿಂಗಾರ ಮಲ್ತದಿತ್ತರ. ಮೇಯರ್ ಜಯಾನಂದ ಅಂಚನ್ ಕಾರ್ಯಕ್ರಮ ಉದಿಪನ ಮಲ್ತ್ಯರ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ ರಾಜೇಶ್ ಕದ್ರೇರೆಗ್ ತಮ್ಮನದ ಮರ್ಯಾದೆ ಮಲ್ತ್ಯರ. ಪ್ರಶಾಂತ್ ಶೇಟ್ ಮನೀಷಿಯೆ ವಕೀಲರ ಆರ್ ಪದ್ಮರಾಜ್, ದುಂಬುದ ಮಹಾನಗರ ಪಾಲಿಕೆ ಸದಸ್ಯರ ಪದ್ಮನಾಭ ಅಮೀನ್, ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಸುರೇಶ್ ಬಳ್ಳಾಲ್, ಗುರ್ಕಾರ್ಯರು ಸುರೇಶ್ ಚಂದ್ರ ಶೆಟ್ಟಿ, ಗಣೇಶ್ ಶೆಟ್ಟಿ, ದುಂಬುದ ಮಹಾನಗರ ಪಾಲಿಕೆ ಸದಸ್ಯರ ಸಮಿತಿದ ಪ್ರಧಾನ ಕಾರ್ಯಂತರ ಪ್ರಕಾಶ್ ಸಾಲ್ಯಾನ್ ಪಾಲ್ದೆತ್ತೊಂಡೆರ. ಸನಾತನ ನಾಟ್ಯಾಲಯದ ಜೋಕ್ಲಿರ್ದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆತಂಡ. ರಾತ್ರಿ ಶರವ ಶ್ರೀ ಮಹಾಗಣಪತಿ ದೇವರ್ನ ದಿಂಡು ಉಚ್ಚಯದ ಬಂಡಿ ತೀರ್ಬತ್ತದ ಬಳ್ಳಲ್ಬಾಗ್ ಗುಡ್ಜಿಡ್ ಉಚ್ಚಯ ಮೂರ್ತಿನ ಕುಲ್ಲಾದ 71ನೇ ವರ್ಷದ ದೀಪಾರಾಧನೆ ನಡಪಾಯಿರು.
ಸುರತ್ಕಲ್ ಎನ್ಐಟಿಕೆ ಟೋಲ್ಗೇಟ್ನ ಆಯ್ನಾತ್ ಬೇಗ ದೆತ್ತುಪಾಡ್ಜಂಡ ಕುಡ್ಲಾ ಉತ್ತರ ವಿಧಾನಸಭಾ ಕ್ಷೇತ್ರದೊರ್ಮೇಡ್ ಪೊರ್ಂಬಾಟ ನಡಪಾವುಂಡು ಸುರತ್ಕಲ್ದ ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಸುದ್ದಿ ಕುಟ್ಟೋಡು ಪಂತೇರ. ಸುರತ್ಕಲ್ದ ದುಂಬುದ ಶಾಸಕರು BA ಮೊಯ್ದೀನ್ ಬಾವ ಕುಡ್ಲದ ಕಾಂಗ್ರೆಸ್ ಭವನಡು ಸುದ್ದಿ ಕುಟ್ಟೋಡು ಪಾತಿರ್ದ ಸುರತ್ಕಲ್ ಎನ್ಐಟಿಕೆ ಟೋಲ್ಗೇಟ್ನ ಆಯ್ನಾತ್ ಬೇಗ ದೆತ್ತುಪಾಡ್ಜಂಡ ಕುಡ್ಲಾ ಉತ್ತರ ವಿಧಾನಸಭಾ ಕ್ಷೇತ್ರದೊರ್ಮೇಡ ಪೊರ್ಂಬಾಟ ನಡಪಾವುಂಡು ಪಂಡೇರ. ನನ್ನ 10 ದಿನ ಪಿರ 20 ದಿನ ಇಂಚ ಕಡೆಸಾವನ ನೀತಿ ಸರಿಯತ್ ಸುರತ್ಕಲ್ ಟೋಲ್ಗೇಟ್ ಮಂತಿನ ಕಾಂಗ್ರೆಸ್ ತಕ್ಲೊಂದು ಪನ್ಪನ ಶಾಸಕರ ಡಾಕ್ಟರ್ ಭರತ್ ಶೆಟ್ಟಿ ಅಪಗ ಕುಡ್ಲಾ ಉತ್ತರ ಕ್ಷೇತ್ರದ ಬಿಜೆಪಿದ ಗುರ್ಕಾರರಾದಿತ್ಯರ ಅಪಗಾರ ದಾಯಿ ಪ್ರತಿಭಟನೆ ನಡಪಾದಚಿರಂದು ಮೊಯ್ದೀನ್ ಬಾವ ಪ್ರಶ್ನೆ ಪಾಡಿಯರ. ಆರು ಸುರತ್ಕಲ್ ಟೋಲ್ಗೇಟ್ ಪರವಾದುಲ್ಯರ ಐಟ್ ಬರ್ಪುನ ಆದಾಯದ ಪಾಲು ಅರೆಗು ಪೋಪನೊಂದು ಅನುಮಾನ ಉಂಡು ಕುಡ್ಲಾ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಓಟು ದಕ್ಕಲ ಪಟ್ಟಿರ್ದು ಪದ್ರಾಡರ ಸಾರ್ವಜನತ ಪುದರ್ದೈತೆರ ಈ ಬಗೆಟ್ ಜಿಲ್ಲಾಧಿಕಾರಿನ ಗುಮನೋ ಕನದಂಡ ಅಲ್ಪಸಂಖ್ಯಾತ ಸಮುದಾಯದ ಜನಕಲನ ಪುದರ್ ಹೆಚ್ಚಾದ ದೇದರಂದು ಮೊಯ್ದೀನ್ ಬಾವ ದೂರಿಯರ. ಇವತ್ತು ನಾವೆಲ್ಲರೂ ಆ ಭಾಗದಲ್ಲಿ ಇಷ್ಟೊಂದು ಹೋರಾಟವನ್ನು ಮಾಡುವಾಗ ಈ ಹಿಂದೆ ಆದಂತಹ ಕೆಲವು ಘಟನೆಗಳನ್ನು ನಾನು ಮಾನ್ಯ ಭಾರತ್ ಶೆಟ್ಟರು ಮೊನ್ನೆ ಪತ್ರಿಕಾಗೋಷ್ಠಿಯಲ್ಲಿ ಕರೆದಿದ್ರು. ಆ ಸಂದರ್ಭದಲ್ಲಿ ಹೇಳಿದಂತಹ ಅವರ ಮಾತಿಗೆ ಬಹುಶಃ ನಾನು ಉತ್ತರವನ್ನು ಹೇಳಲೇಬೇಕಾಗ್ತದೆ. ಈ ಟೋಲನ್ನು ಕಾಂಗ್ರೆಸ್ನವರು ಇರುವಾಗ ಅವರು ತಂದದ್ದು ಅಂತೇಳಿ ಹೇಳಿದರು. ಕಾಂಗ್ರೆಸ್ನಲ್ಲಿ ಆ ಭಾಗದ ಶಾಸಕನಾಗಿ ನಾನಿದ್ದೆ. ಅದೇ ತರ ಆಸ್ಕರ್ ಫರ್ನಾಂಡಿಸ್ ಅವರು ಅಂದು ಆ ಭಾಗದಲ್ಲಿ ಟೋಲ್ ತಂದದ್ದು ಹೇಳುವಂತ ಆರೋಪವನ್ನು ಮಾಡುವಂತಹ ವಿಷಯಕ್ಕೆ ನಾನು ಹೇಳ್ತಾ ಇದ್ದೇನೆ. ಈ ಭಾಗದಲ್ಲಿ ಅಂದು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿಯ ಅಧ್ಯಕ್ಷರಾಗಿ ಮಾನ್ಯ ಭರತ್ ಶೆಟ್ಟರು ಇದ್ದರು. ನಾವು ಟೋಲ್ ತಂದಿದ್ದೇವೆ ಅಂತ ಹೇಳುವಂತಹದ್ದನ್ನು ಅವರು ಯಾತಕ್ಕಾಗಿ ಹೋರಾಟದ ಮೂಲಕ ಅಂದು ನಿಲ್ಲಿಸಲಿಲ್ಲ ಅಂತ ಹೇಳುವಂತಹ ಪ್ರಶ್ನೆಯನ್ನು ನಾನು ಮೊಟ್ಟ ಮೊದಲಿಗೆ ಅವರಿಗೆ ಕೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಅವರಿಗೆ ನಿಲ್ಲಿಸಲಿಕ್ಕೆ ಸಾಧ್ಯ ಇಲ್ಲದಿದ್ದರೆ ಕೊನೆ ಪಕ್ಷ ಹೋರಾಟವನ್ನಾದರೂ ಆ ಸಂದರ್ಭದಲ್ಲಿ ಮಾಡಬಹುದಿತ್ತಲ್ಲ, ಧರಣಿ ಆದರೂ ಕುತ್ಕೊಳ್ಬಹುದಿತ್ತಲ್ಲ ಅಂತ ಹೇಳುವಂತದನ್ನು ಕೇಳ್ತಾ ಇದ್ದೇನೆ. ಬಹುಶಃ ಜನರನ್ನು ತಪ್ಪು ದಾರಿಗೆ ತರುವಂತಹ ಪ್ರಯತ್ನವನ್ನು ಮಾನ್ಯ ಶಾಸಕರಾಗಿ ಆ ಭಾಗದಲ್ಲಿ ಅವರು ಮಾಡ್ತಾ ಇದ್ದಾರೆ ಅಂತ ಹೇಳುವಂತ ಮಾತನ್ನು ಹೇಳ್ತಾ ಇದ್ದೇನೆ. ಬಂಟ್ವಾಳ ಅಮಟಾಡಿ ಬಿಜೆಪಿ ಶಕ್ತಿ ಕೇಂದ್ರದ ನಿಲೆಟ್ ಕಾರ್ಯಕರ್ತರ ಸಭೆ ಬೊಕ್ಕ ಅಮಟಾಡಿ ಗ್ರಾಮ ಪಂಚಾಯತ್ ಸುತ್ತಡು ಒಟ್ಟು 4,95,00,000 ರೂಪಾಯಿ ಅನುದಾನಡು ಬೇತೆ ಬೇತೆ ಕಾಮಗಾರಿಲಿನ ಉದೀಪನ ಬೊಕ್ಕ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡೆದಂಡು. ಬಂಟ್ವಾಳ ಅಮಟಾಡಿ ಬಿಜೆಪಿ ಶಕ್ತಿ ಕೇಂದ್ರದ ನಿಲೆಟ್ ಕಾರ್ಯಕರ್ತರ ಸಭೆ ಬೊಕ್ಕ ಅಮಟಾಡಿ ಗ್ರಾಮ ಪಂಚಾಯತ್ ಸುತ್ತಡು ಒಟ್ಟು 4,95,00,000 ರೂಪಾಯಿ ಅನುದಾನಡು ಬೇತೆ ಬೇತೆ ಕಾಮಗಾರಿಲಿನ ಉದೀಪನ ಬೊಕ್ಕ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡೆದಂಡು. ಬಂಟ್ವಾಳದ ಶಾಸಕರ ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಶಿಲಾನ್ಯಾಸ ನಡಪಾದು ಉದೀಪನ ಮಲ್ಪನ ಅಭಿವೃದ್ಧಿ ಕಾರ್ಯಲಿನ ಉದೀಪನ ಮಲ್ತದ ಸಭಾಲೇಸನು ಉದೀಪನ ಮಲ್ತೇರ. ಅಭಿವೃದ್ಧಿ ಪನ್ಪುನವು ನಡ್ತೊಂದೇ ಒಪ್ಪೋಡು ಐತ ಒಟ್ಟುಗು ದೇಶದ ಭದ್ರತೆಗಾದಲ ನಮ್ಮ ಮಾತ ಒಟ್ಟು ಬೇಲೆ ಮಲ್ಪೋಡು ತಾನು ಶಾಸಕ ಆಯ್ಬೊಕ್ಕ ತಾಲೂಕದ ಅಭಿವೃದ್ಧಿಗೆ ಶಕ್ತಿ ಮಿಡ್ದು ಕರ್ತವ್ಯ ಮಲ್ತದೆ. ಕೋವಿಡ್ ಕಷ್ಟ ಕಾಲಡು ಜನಕ್ಲನ ಸೇವೆ ಮಲ್ಪನ ಭಾಗ್ಯ ಒದಗಾದಿರ ಅಭಿವೃದ್ಧಿದ ಒಟ್ಟುಗು ದೇಶದ ಭದ್ರತೆಗಾದ ಪಕ್ಷನು ಗಟ್ಟಿ ಮುಟ್ಟು ಮಲ್ಪನ ಕೆಲಸನು ಜವನ ಅಲ್ಮ ಮಲ್ಪಡೊಂದು ರಾಜೇಶ್ ನಾಯ್ಕ್ ಪಂಡ್ಯರ. ರಾಜ್ಯದ ಕಿಯೋನಿಕ್ಸ್ ಗುರ್ಕಾರ್ಯರ ಹರಿಕೃಷ್ಣ ಬಂಟ್ವಾಳ ಕಾರ್ಯಕ್ರಮವನ್ನು ಉದ್ದೇಶಿತದ ಪಾತಿರಿಯರ. ಅಮಟಾಡಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಮೋಹಿನಿ ಗುರ್ಕಾರ್ಮೆ ವಹಿಸ್ತಿತ್ತರ. ಒತ್ತು ಗುರ್ಕಾರ್ಯರ ಸುನಿಲ್ ಕುಮಾರ್, ಸದಸ್ಯರು ಯಶವಂತ ಶೆಟ್ಟಿ, ಯೋಗೀಶ್, ವಿಜಯ್ ಕುಮಾರ್, ಪ್ರಕಾಶ್, ಹರೀಶ್ ಶೆಟ್ಟಿ ಪಡು, ಭಾರತಿ ಚೌಟ, ವಿಶ್ವನಾಥ ಕಲಾಯಿ, ಫೆಲಿಕ್ಸ್ ಡಿಸೋಜಾ, ಚಂದ್ರಾವತಿ, ನಳಿನಿ, ವಿಶ್ವನಾಥ ಕಲಾಯಿ ಪಾಲ್ದೆತ್ತೊಂಡ್ಯರ. ಪಕ್ಷ ನಮ್ಮ ಏಪಲ್ ನಂಗೆ ಕಲ್ಪನಿಂಜಿನ ಪಂಡ ವ್ಯಕ್ತಿ ಇರ್ದು ಏಪಲ ಪಕ್ಷಮಲ್ಲ, ಪಕ್ಷ ಇರ್ದು ನಮ್ಮಲ್ಲ ದೇಶಮಲ್ಲ. ದೇಶದ ವಿಷಯ ಬಂದ ನಮ್ಮ ಪಕ್ಷ ಜನಸಂಘ ಹೊಡೆದು അതിന് ಸ್ಯಾಕ್ರಿಫೈಸ್ ಮಲ್ತದ್ದು ಅಪ್ಪ ಜನತಾದ ಒಟ್ಟಿಗೆ ಹೊಡೆದು ಬೊಕ್ಕ ನಮ್ಮ BJP ಅದು ಕನ್ವರ್ಟ್ ಆಯ್ನಿ. ಇದು ಪಕ್ಷನೇ ಏತೋ ಕಟ್ಟದು ಕಷ್ಟ ಬೈದಿನ ಪಕ್ಷನೇ ಅವರ ತ್ಯಜಿಸಿನ ಅಂಚಿನ ಕೆಲಸವಲ್ಲ ಈ ಪಕ್ಷ ಮಲ್ತದನ್ನು ಜನಸಂಘದ ಸಂದರ್ಭಗಳು ಅಂಚ ನಮ್ಮ ಹಿಡ್ದಲ ಮಲ್ದ ನಂಗೆ ದೇಶದ ಸೇವೆ ಮಲ್ಪೆರೋಸ್ಕರ ನಂಗೆ ಈ ಮಾತೆಲ್ಲ ಅವಕಾಶ ತೆಗೆದನು ಇತ್ತೆ. ಆ ಅವಕಾಶ ನಮ್ಮ ಎಡ್ಡೆಡ್ ಮಲ್ಪುಗ ನನಾತ್ ನಂಗೆ ಅವಕಾಶ ನನಾತ್ ಡೆವಲಪ್ಮೆಂಟ್ ಮಲ್ಪೆರಂಡು ಒಂಜಿ ರೋಡ್ ಆನಾಗ ಇತ್ತ ಬರಿತ ರೋಡ್ ಉಪ್ಪುಂಡು ಬೊಕ್ಕೊಂಜಿ ಕೆಲಸ ನಿರಂತರ ಈ ಡೆವಲಪ್ಮೆಂಟ್ ಮಲ್ಪುಂಡು ಅವು ನಿರಂತರ ಪರ್ಪುನ ನೀಡಿದ ಲೆಕ್ಕ ಅವು ಉಂತೆರಚಿ ಅಂಚೆ ನಡೆದ ಒಂಜಿ ಮಲ್ತೊಂದೇ ನಿರಂತರ ಮಲ್ತೊಂದುಪ್ಪ.
ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇವಿ ವೈದ್ಯದಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜೆಗಿರಿ ಮೇಳದ ಉದಿಪನಲಿ ಸುಬಕ ಸುರೂತ ಸೇವೆದ ಆಟ ನವೆಂಬರ್ 27 ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಟ ನಡಪರೆ ಉಂಡೊಂದು ಗೆಜ್ಜೆಗಿರಿ ನಂದನ ಬಿತ್ತಲ್ ದೇವಿ ವೈದ್ಯದಿ ಕೋಟೆ ಚೆನ್ನಯ್ಯ ಮೂಲಸ್ಥಾನದ ಗುರ್ಕಾರ್ಯರು ಪೀತಾಂಬರ ಹೆರಾಜಿ ಪಂತ್ಯರ ಗೆಜ್ಜೆಗಿರಿ ನಂದನ ಬಿತ್ತಲ ದೇವಿ ವೈದ್ಯದಿ ಕೋಟೆ ಚೆನ್ನಯ್ಯ ಮೂಲಸ್ಥಾನದ ಗುರ್ಕಾರ್ಯರ ಪೀತಾಂಬರ ಹೆರಾಜೆ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕೊಟ್ಟಡು ಪಾತಿರ್ದ ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇವಿ ವೈದ್ಯದಿ ಕೃಪಾಪುಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜೆಗಿರಿ ಮೇಳದ ಉದಿಪನಲಿ ಸುಬಕ ಸುರೂತ ಸೇವೆದ ಆಟ ನವೆಂಬರ್ 27 ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಟ ನಡಪರೆ ಉಂಡೊಂದು ಪಂಡ್ಯರ ಆನಿಕಾಂಡೆ ದ್ವಾದಶ ನಾರಿಕೇಳ ಗಣೆಯಾಗ ಮಧ್ಯಾಹ್ನ ಸಾರ್ವಜನಿಕ ಅನುಪ ಪ್ರಸಾದ ಸೇವೆ ಮಧ್ಯಾಹ್ನ ಬಕ 3 ಗಂಟೆಗೆ ತೆಂಕ ಬಡಗ ತಿಟ್ಟದ ಯಕ್ಷ ನಾಟ್ಯಗಾನ ವೈಭವ ಐನರೇಕ್ ಗೆಜ್ಜೆಗಿರಿ ಮೇಳ ಉದಿಪನದ ಸಭಾಲೀಸ್ ರಾತ್ರಿ ಸಾರ್ವಜನಿಕ ಅನುಪ ಪ್ರಸಾದ ಸೇವೆ ಒರ್ಮರೇಕ್ ಚೌಕಿ ಪೂಜೆ ಬಕ ಸೇವೆದ ಆಟ ನಡಕೊಂಡು ಸೋಲೂರು ಮಠ ಆರ್ಯ ಈಡಿಗ ಮಹಾ ಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಹರ್ಷೇಂದ್ರ ಕುಮಾರ್ ಧರ್ಮಸ್ಥಳ ಕಟೀಲ ಕಮಲಾದೇವಿ ಪ್ರಸಾದ ಅಸರಣ್ಣ ಪಾಲ್ದಿತುನುವೆರ್ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಧಾರ್ಮಿಕ ಉಪನ್ಯಾಸ ಕೊರ್ಪಿರಂದು ಪೀತಾಂಬರ ಹೆರಾಜೆ ಪಂಡ್ಯರ ಮೇಳದ ಸಂಚಾಲಕರ ನವೀನ್ ಸುವರ್ಣ ಸಜಿಪಾ ಪಾತಿರ್ದು ಕಂಕನಾಡಿ ಬ್ರಹ್ಮ ಬೈದರ್ಕಳ ಗರುಡಿ ಗುರ್ಕಾರ್ಯರ ಚಿತ್ತರಂಜನ್ ಮೇರೆಗೆ ಶ್ರೀ ಧರ್ಮರತ್ನ ಪ್ರಶಸ್ತಿ ಕೊರ್ಪುಣು ಅಂಚನೆ ಬೇತೆ ಬೇತೆ ಪ್ರಶಸ್ತಿಲೆನ ಸಾಧಕರಿಗೆ ಕೊರ್ಪುಣು ಗೆಜ್ಜೆಗಿರಿ ಮೇಳ ಕಾಲಮಿತಿ ಬೊಕ್ಕ ಹುಲ್ಲೆ ಕಾಣೆ ಮುಟ್ಟದ ಆಟಲೇನು ಪ್ರದರ್ಶನ ಮಲ್ಪುಣಂದು ಪಂಡ್ಯರ ತಾರೀಕು 27/11/2022 ಆದಿತ್ಯವಾರ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಯಲ್ಲಿ ಗೆಜ್ಜೆಗಿರಿ ಮೇಳದ ಉದ್ಘಾಟನೆ ಹಾಗೂ ದೇವರ ಪ್ರಥಮ ಸೇವೆ ಆಟ ಜರುಗಲಿದೆ. ಇದು ಮೂಲಸ್ಥಾನ ಕೋಟಿ ಚೆನ್ನಯ್ಯರ ಮೂಲಸ್ಥಾನ ಆದಿ ಧೂಮಾವತಿ ದೇವಿ ವೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಅನ್ನುವಂಥ ಒಂದು ನಾಮದಲ್ಲಿ ಅಲ್ಲಿ ನಡೆಯುವಂಥ ಒಂದು ಅತ್ಯಂತ ವಿಜೃಂಭಣೆಯಿಂದ ನಡೆಯುವಂಥ ಒಂದು ವಿಶಿಷ್ಟವಾದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ಆಶೀರ್ವಚನ ನೀಡಲಿದ್ದಾರೆ ಶ್ರೀ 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 ಸದ್ಗುರು ವಿಖ್ಯಾತಾನಂದ ಸ್ವಾಮೀಜಿಗಳು. ಪೂಜ್ಯ ಡಿ.ವಿ. ಹರ್ಷೇಂದ್ರ ಹೆಗ್ಡೆಯವರು ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಲಿದ್ದಾರೆ. ಕಮಲಾದೇವಿ ಅಸರಣ್ಣರವರು. ಒತ್ತುಗುರಿ ಕಾರ್ಯರು ರವಿ ಪೂಜಾರಿ ಚಿಲಿಂಬಿ, ಮಾಹಿತಿದಾರರು ರಾಜೇಂದ್ರ ಚಿಲಿಂಬಿ, ಕುಡ್ಲಾ ವಲಯ ಸಂಚಾಲಕರು ಹರೀಶ್ ಕೆ ಪೂಜಾರಿ ಸುದ್ದಿ ಕೊಟ್ಟೊಡಿದ್ದರು. ಕುಡ್ಲದ ಶಾರದಾ ವಿದ್ಯಾಲಯದ ಮೈದಾನಡು ನವೆಂಬರ್ 27 ಬಯ್ಯ 5 ಗಂಟೆರ್ದು ಸಂಸ್ಥೆದ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಸಾಹಸ ಕಲಾ ಪ್ರಕಾರದ ಒಟ್ಟುಗು ವೈಭವದ ಗುಬ್ಬುದ ಕೂಟ ಅಟ್ಟಣೆ ಮಲ್ತದಾಂದು ಸಂಸ್ಥೆದ ಗುರ್ಕಾರ್ಯರು ಪ್ರೊಫೆಸರ್ ಎಂ.ಬಿ. ಪುರಾಣಿಕ್ ತೆರಿಪಾದಿರು. ಕುಡ್ಲದ ಶಾರದಾ ಬರೋ ಸಂಸ್ಥೆಲನ ಗುರ್ಕಾರ್ಯರು ಪ್ರೊಫೆಸರ್ ಎಂ.ಬಿ. ಪುರಾಣಿಕ್ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನಡು ಸುದ್ದಿ ಕೊಟ್ಟಡು ಪಾತಿರ್ದು ಕೊಡಿಯಾಲ ಬೈಲ್ ಶಾರದಾ ವಿದ್ಯಾಲಯದ ಮೈದಾನಡು ವೈಭವದ ಗೊಬ್ಬುದ ಕೂಟುಗು ಬಿಡಿಸದ ಅಟ್ಟಣೆ ನಡ್ತೊಂದಿತ್ತದು ನವೆಂಬರ್ 27 ಬಯ್ಯ 5 ಗಂಟೆರ್ದು ಬುಡಂದೆ 4 ಗಂಟೆ ಹೊರತು ಶಾರದಾ ಸಮೂಹ ಬರೋ ಸಂಸ್ಥೆಲನ ಜೋಕುಲು ಸಾಹಸ ಸಾಂಸ್ಕೃತಿಕ ಕಲಾ ಪ್ರಕಾರದ ಒಟ್ಟುಗು ಪ್ರದರ್ಶನ ಕೊರಿಯರೆ ಉಲ್ಲೆರಂದು ಪಂಡ್ಯರ ರಡ್ಡು ಸಾರೋರ್ದಲ ಹೆಚ್ಚು ಜೋಕುಲು ಸಾಂಸ್ಕೃತಿಕ ಶಾರೀರಿಕ ಪ್ರದರ್ಶನ ಕೊರ್ಪ್ಯರ ನಮ್ಮ ಜೋಕುಲು ಲೋಕದ ಒವ್ವೇ ರಾಷ್ಟ್ರದ ಜೋಕ್ಲೆರ್ದಲ ಪಿರ ಇಚ್ಚೇರ ಅಕ್ಲು ಒವ್ವೇ ಕೆಲಸ ಮಲ್ಪರೆ ಸಾಮರ್ಥ್ಯಕ ದಕ್ಲು ಆದುಲ್ಲೆರಂದು ತೋಜಾಯರೆ ಬಜಿ 15 ದಿನದ ತರಬೇತಿರ್ದು ಈ ಕಾರ್ಯಕ್ರಮಟು ಪ್ರದರ್ಶನ ಕೊರ್ಪ್ಯರ ಕಟೀಲ್ ಶ್ರೀ ಕಮಲಾದೇವಿ ಪ್ರಸಾದ ಅಸರಣ್ಣ ಗೊಬ್ಬುದ ಕೂಟ ಉದೀಪನ ಮಲ್ಪಿರಂದು ಎಂ.ಬಿ. ಪುರಾಣಿಕ್ ಪಂಡ್ಯರ. ಪ್ರತಿಯೊಂದು ಮಗುವು ಒಂದಲ್ಲ ಒಂದು ವಿಶೇಷ ಶಕ್ತಿಯಿಂದ ಚೈತನ್ಯದಿಂದ ಹುಟ್ಟಿರ್ತದೆ. ಅದರಲ್ಲಿ ಸೂಕ್ತವಾದಂತಹ ಒಂದು ವಿಶೇಷವಾದಂತಹ ಒಂದು ಶಕ್ತಿ ಇರ್ತದೆ. ಅದನ್ನ ಹೊರಗೆ ತರತಕ್ಕಂಥ ಪ್ರಯತ್ನ ವಿದ್ಯಾಲಯದಲ್ಲಿ ಗುರುಗಳಿಂದ ನಡೀಬೇಕು. ಕೇವಲ 15 ದಿವಸದ ಒಂದು ತರಬೇತಿಯಿಂದ ಉತ್ಕೃಷ್ಟವಾದಂತಹ ಒಂದು ಕಾರ್ಯಕ್ರಮವನ್ನ ಮಕ್ಕಳು ಮಾಡಿ ತೋರಿಸಲಿಕ್ಕಿದ್ದಾರೆ. ಇದು ನಮಗೆ ಆಡಳಿತ ಮಂಡಳಿಯವರಿಗೆ ತುಂಬಾ ಖುಷಿ ಪಡ್ತಕ್ಕಂಥದ್ದು. ಯಾಕೆಂತಂದ್ರೆ ಈ ಸಂಸ್ಥೆಯ ಉದ್ದೇಶ ಈ ತರದ ಚಟುವಟಿಕೆಯಿಂದ ಇದು ನೆರವೇರಲ್ಪಡ್ತದೆ ಎನ್ನುವಂತಹ ಒಂದು ತೃಪ್ತಿ ನಮಗಿದೆ. ತಾವುಗಳು ಕೂಡ ಬರಬೇಕು. ಸಾಮಾನ್ಯ 4,000 ಜನ ವೀಕ್ಷಿಸುವಷ್ಟು ವ್ಯವಸ್ಥೆಯನ್ನ ನಾವು ಮಾಡಿದ್ದೇವೆ. ಹೆತ್ತವರು ಬರ್ತಾರೆ. ಬೇರೆ ಬೇರೆ ಸಂಸ್ಥೆಗಳಿಂದ ಆಸಕ್ತಿ ಉಳ್ಳವರನ್ನೆಲ್ಲ ನಾವು ಆಹ್ವಾನಿಸಿ 5 ಗಂಟೆಯಿಂದ ನಿರಂತರವಾಗಿ ಈ ಕಾರ್ಯಕ್ರಮ ನಡೀತದೆ. ಕಾರ್ಯಂತಿರ ಪ್ರದೀಪ್ ಕುಮಾರ ಕಲ್ಕುರ, ಆಡಳಿತ ಮಂಡಳಿ ಟ್ರಸ್ಟಿ ಸಮೀರ್ ಪುರಾಣಿಕ್, ಪದವಿಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲಿರ ಮಹಾಬಲೇಶ್ವರ ಭಟ್, ಒತ್ತು ಪ್ರಿನ್ಸಿಪಾಲಿರ ದಯಾನಂದ ಕಟೀಲ್ ಸುದ್ದಿ ಕೊಟ್ಟೊಡಿದ್ದಾರೆ.
ಇಂಚಿಪ್ಪ ತೋಜಂದ್ಯಾತಿನ ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಸದಸ್ಯರು ಭಾರತಿ ಮೂಕಮಲೆನ ತೋಜಂದ್ಯಾಯಿನ ಸಂಗತಿ ಇತ್ತೆ ಹೊಸ ಸ್ವರೂಪ ಪಡೆತಂಡು ಆರು ಪಂಡಿನ ಪಾತಿರದ ವಿಡಿಯೋ ಸಾಮಾಜಿಕ ಜಾಲತಾಣಡು ಸುದ್ದಿಯ ಒಂದುಂಡು. ಇಂಚಿಪ್ಪ ತೋಜಂದ್ಯಾತಿನ ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಸದಸ್ಯರು ಭಾರತಿ ಮೂಕಮಲೆನ ತೋಜಂದ್ಯಾಯಿನ ಸಂಗತಿ ಇತ್ತೆ ಹೊಸ ಸ್ವರೂಪ ಪಡೆತಂಡು ಆರು ಪಂಡಿನ ಪಾತಿರದ ವಿಡಿಯೋ ಸಾಮಾಜಿಕ ಜಾಲತಾಣಡು ಸುದ್ದಿಯ ಒಂದುಂಡು. ಯಾನದೇ ಬೈದೆ ಏನನ್ ಏರ್ಲ ರಟ್ಟಾದ ಜರ ಯಾನರೇನು ಇಲ್ಲ ಕೈತಲ್ ಬರಿಯರೆ ಪಂಡಿತ್ತೆ ಆರು ಬರ್ತದ ಏನನ್ಲೆ ತೊಂದು ಪೋಯರು 5 ವರ್ಷದಿಂಚ ಪ್ರೀತಿ ಮಲ್ತೊಂದಿತ್ತದು ಇತ್ತೆಲ್ಲ ಅಂಚನೆ ಉಲ್ಲೆ ಮದ್ಮೇಡ್ ದುಂಬಿ ಪ್ರೀತಿ ಮಲ್ತೊಂದಿತ್ತೆ ಎಂದೇಳ್ದಾದ್ರ ಏರೆಗ್ಲ ಉಪದ್ರ ಕೊರಡೆ ಎಂಕ್ಲಿಗ್ ಉಪದ್ರ ಕೊರಡ್ಚಿ ಅಂಚದಾಲ ಉಪದ್ರ ಕೊರಿಯರಂಡ ಇರುವೆರ್ಲ ಜೀವದ ತೊನ್ನುವ ಅಂಚದಾಲ ಅಂಡ ನಿಕ್ಲೆ ಜವಾಬ್ದಾರಿರಂದ ಭಾರತಿ ಮೂಕಮಲೆ ವಿಡಿಯೋಡು ತಿರಿಪಾದ್ಯರ. ಅಕ್ಟೋಬರ್ 29 ಭಾರತಿ ತೋಜಂದ್ಯಾಯಿನ ಬಗೆಟ್ ಕೇಸ್ ಪಾಡ್ದಂಡು ಅರೆನ ರಟ್ಟಾದರಂದು ಸುದ್ದಿ ಆದಿತ್ತಂಡು. ನಾನು ಭಾರತಿ ಮಾತಾಡ್ತಾ ಇದ್ದೀನಿ. ನಾನಾಗೆ ಬಂದಿದ್ದೀನಿ. ನನ್ನನ್ನು ಯಾರೂ ಕಿಡ್ನಾಪ್ ಮಾಡಿಲ್ಲ. ನನ್ನ ಮನೆ ಹತ್ರ ಅವ್ರನ್ನ ಬರೋಕ್ಕೆ ಹೇಳಿದರೆ ಅವ್ರು ಬಂದು ಕರ್ಕೊಂಡೋದ್ರು. 5 ವರ್ಷದಿಂದ ಲವ್ ಮಾಡ್ತಾಯಿದ್ದೇನೆ, ಇವಾಗಲೂ ಮಾಡ್ತಾಯಿದ್ದೀನಿ, ಮದುವೆಗೆ ಮುಂಚೆನೂ ಮಾಡ್ತಾಯಿದ್ದೆ. ಇದರಿಂದಾಗಿ ಯಾರಿಗೂ ತೊಂದರೆ ಕೊಡೋದಕ್ಕೆ ಹೋಗ್ಬೇಡಿ. ಯಾರ ಹತ್ರ ಕೇಳೋದು ಆಗಲಿ, ಫೋನ್ ಮಾಡೋದಾಗಲಿ, ಟ್ರೇಸ್ ಮಾಡೋದಾಗಲಿ, ಯಾರಿಗೂ ತೊಂದರೆ ಟಾರ್ಚರ್ ಕೊಡೋದಕ್ಕೆ ಹೋಗಬೇಡಿ. ಹಾಗೇನಾದರೂ ಮಾಡಿದರೆ ನಾವಿಬ್ಬರು ಸುಸೈಡ್ ಮಾಡ್ಕೊಳ್ತೀನಿ ನಿಮ್ಮೆಲ್ಲರ ಹೆಸರು ಹೇಳಿ. ನನ್ನನ್ನು ಯಾರೂ ಕಿಡ್ನಾಪ್ ಮಾಡಿಲ್ಲ. ನಾನು ಖುಷಿಯಾಗಿಯೇ ಇದ್ದೀನಿ. ಆಮೇಲೆ ಏನಾದರೂ ಆದರೆ ನೀವೇ ಜವಾಬ್ದಾರಿ, ನಾವು ಜವಾಬ್ದಾರರಲ್ಲ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ಸ್ವಾಮಿ ದೇವಸ್ಥಾನಡು ನವೆಂಬರ್ 13 ಲಕ್ಷ ದೀಪೋತ್ಸವ ದಿಂಡು ಉಚ್ಚಯ ನಡ್ತೊಂದಿತ್ತದ ತುಳುನಾಡು ಮೇಡ್ದ ಭಕ್ತರ ಕ್ಷೇತ್ರಗೂ ಬರೊಂದುಲ್ಲೆರ್. ಅಂಚನೆ ರಾಜ್ಯ ದೇಶ ವಿದೇಶ ಮಟ್ಟದ ಜನಲ ಬರೊಂದುಲ್ಲೆರ್. ಇತ್ತೆ ಆ ಬಗೆಟ್ ಒಂಜಿ ಬರೆದಿ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ಸ್ವಾಮಿ ದೇವಸ್ಥಾನಡು ನವೆಂಬರ್ 13 ಲಕ್ಷ ದೀಪೋತ್ಸವ ದಿಂಡು ಉಚ್ಚಯ ನಡ್ತೊಂದಿತ್ತದ ತುಳುನಾಡು ಮೇಡ ಭಕ್ತರ ಕ್ಷೇತ್ರಗೂ ಬರೊಂದುಲ್ಲೆರ್. ಅಂಚನೆ ರಾಜ್ಯ ದೇಶ ವಿದೇಶ ಮಟ್ಟದ ಜನಲ ಬರೊಂದುಲ್ಲೆರ್. ಕ್ಷೇತ್ರ ಉದ್ಯಾನವನ ಅನ್ನಪೂರ್ಣ ಛತ್ರ ಮಹಾದ್ವಾರ ಅನ್ನಪ್ಪ ಸ್ವಾಮಿ ಸಾನ ಗೋಮಠೇಶ್ವರ ಬೆಟ್ಟ ಇಂಚ ಪ್ರತಿಯೊಂಜಿಲ ಕರೆಂಟ್ ಬುಲ್ಪುಡು ಸಿಂಗಾರ ಆದಿತ್ತದ ಭಕ್ತರನ ಮನಸ್ಸಗ ಉಲ್ಲಾಸ ಮೂಡಾದಂಡ. ಧಾರ್ಮಿಕ ಕಾರ್ಯಕ್ರಮದ ಒಟ್ಟುಗು ಸಾಹಿತ್ಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆಲ್ಲ ಒಂದೆರ 5 ದಿನದ ದಿಂಡು ಉಚ್ಚಯ ರಾಜ್ಯ ಮಟ್ಟದ ವಸ್ತು ಪ್ರದರ್ಶನ ನಡ್ತೊಂದುಂಡು. ರಥ ಬೀದಿದ ಉದ್ದೋಗ್ಲ ಬಗೆ ಬಗೆ ತಾಮಣಿ ಸರಕದ ಬೇರ ಅಲಂಕಾರ ಸುತ್ತಲಿನ ಬೇರ ಬಿಡ್ಸಡ್ ಸಾಗುದಂಡು. ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರ್ನ ದುಂಬಾಳ್ತಿಡ ನಡ್ತೊಂದು ಪುನಃ ಉಚ್ಚೆಯಡು ದೇವಸ್ಥಾನ ಇಡೀ ಲಕ್ಷ ತಿಬಿಲೆ ಬುಲ್ಪುಡು ಮೆನ್ಕುಂದಿತ್ತದ ಶಂಖ ಜಾಗಟೆ ನಾದಸ್ವರ ಡೋಲು ಚೆಂಡಸ್ವರ ಮೇಳುಡು ದೇವರ್ನ ಪಲ್ಲಂಕಿ ಬಲಿ ಉಚ್ಚಯ ನಿಚ್ಚಲ ನಡ್ತೊಂದುಂಡು. ಉತ್ತರ ಕನ್ನಡ ಜಿಲ್ಲೆದ ಡೋಲು ನಲಿಕೆ ವಿಶೇಷವಾದ ಗುಮನ ಒಯ್ತದಂಡ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನ ಎಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.